ಎಲ್ಲೇ ಒಂಜರೆ ಲಕ್ಷ ರೂಪಾಯಿ ಕೊರಟ ಮಾತ್ರ ನಿನ್ನ ಕೆಲಸ ಆಪುಂಡು. ಎಲ್ಲೇ ಮೂಜಿ ಗಂಟೆದವಲೈ ಒಂಜರೆ ಲಕ್ಷ ರೂಪಾಯಿ ಕಣತ್ ಕೊರೋಡು. ಹೌದು ಸರ್. ಹೌದು 5,000 10,000 ಹತ್ತು ಒಂಜರೆ ಲಕ್ಷ. ಹೌದು ಸರ್. ಆಪುಂಡ ಆಪುಂಡು ಸರ್. ಆಪುಂಡು. ಅಣ್ಣ ಈ ವಾರ ಒಂದೇ 4 ಜಾಸ್ತಿ ಬರೋಡ ಒಂದನೇ ರೆಕ್ಕೋರ್ಡ್ ಯೋಚನೆ ಇವತ್ತಂತಾನೆ ನನ್ನ 4 ಪಾಡ್ನೆ ಇಂಚಿನ ಮಲ್ಪನಾಮ ಅಣ್ಣ ಇಂಚನೆ ನಿನ್ನ ಪಾತ್ರ ಕೇಂಡ ಯಾನ್ ಅಂಗಡಿ ಮುಚ್ಚೊಂದು ಪೋಡ ಏತ್ ಬಾಕ್ಸ್ ಅನ್ನ ಆರ್ಡರ್ ಕೊಡ್ತೀನಾ ಸರ್ ಒಂಜೆ ಬಾಕ್ಸ್ ಪರ ಬ್ಯಾಲೆನ್ಸ್ ಹೋಗಂಡುಂಟಾ ಬಾಕಿ ಒಲೆಜ್ಜಿ ಇನ್ನಿತ ಆರ್ಡರ್ಗೆ ಒಂತೆ ಸೇರ್ಸದ್ ಕೊರ್ಲಿ ಚೂರು ಅರ್ಜೆಂಟ್ ಇತ್ತು ಒನಸಂಡಗೆಂಡ ಮುಂಡಾಸು ಮೂಜಿ ಮೊಳ ಬಂಡೆ ಅಂಚಾಂಡ್ ನಿನ್ನ ಕತೆ ಪೋ ಪೋ ಎಲ್ಲೇ ಒಂಜರೆ ಲಕ್ಷ ರೂಪಾಯಿ ನಿನ್ನ ಕೆಲಸ ಆಪುಂಡು. ಮೂಜಿ ಗಂಟೆದವಲೈ ಒಂಜರೆ ಲಕ್ಷ ರೂಪಾಯಿ Kanto Jamara Sawu Po Tu
ಎಲ್ಲೇ 1,50,000 ರೂಪಾಯಿ ಕೊರಟ ಮಾತ್ರ ನಿನ್ನ ಕೆಲಸ ಆಪುಂಡು. ఈరు ఉప్పడు మారినారత ಅಂದು ಸರ್ ఇంకొంచి 4 బాక్స్ అర్జెంట్ ఉప్పడు పడితుండు ఇల్లాలొంజి ఫంక్షన్ ఉండు ಉಪ್ಪಡ ಎಡ್ಡು ಉಂಡು ಸರ್ ಎದು ಬಿಡು ಸರ್ ಸದ್ಯ ಗೊಂಜಿ ಬಾಕ್ಸ್ ಸ್ಯಾಂಪಲ್ ಗಂತ ಕೊರ್ಲೆ ಇರಾಗ ಅಡ್ವಾನ್ಸ್ ಕೊರ್ಪೈತೆ ಬಲೆ ಸರ್ ಕೊರಪೆ ಸರ್ ಉಪ್ಪಡು ಬಲೆ ಬಲೆ ಸರ್ ದತ್ತನೆ ಸರ್ ಸರಿ ಸರ್ ಓಕೆ ದಾದೆಯೊಂದು ಸರ್ ದುಡ್ಡು ಇರು ಕೇಂದಿತ್ತಾರತ 1,50,000 ದುಡ್ಡು ಪಂಡಿದು ಹೆಂಗೆ ಗೊತ್ತಾಪುಂಡು ಆಂಡ ಯಾನ್ ಪಣ್ತನ 8 ಗಂಟೆ ಕಣವರೆ ಈರೆಗೆ 8 ಗಂಟೆಗೆ ಬರ್ತೀನಿ ಯಾನು ಗಂಟೆ ಆಯ್ತಾಂಡು ಡಾಕ್ಟ್ರೆ ಎಂಚಾಂಡಲೆ ಎನ್ನ ಅಪ್ಪನ ಉರಿಪತಿ ಕೊರ್ಲೆ ಆಯ್ತಾ ಮಲ್ಪನಿ ಡಾಕ್ಟ್ರೆ ಎನ್ನ ಅಪ್ಪನೇ ಕೊಂಚ ಆಸ್ತಿ ಡಾಕ್ಟ್ರೆ ಬಲ ಬಲ ಸ್ವಚ್ಛಪಾವೇರಿ ಓಡಕ್ ಡಾಕ್ಟ್ರೆ ಸರ್ ದಾದನ್ ಪಲ್ಲೆ ಸರ್ ದಾದನ್ ಸರ್ ಅಮ್ಮನ ಸರ್ಜರಿ ಆತಂಡಿ ಇತ್ತೆ ಹುಷಾರುಳ್ಳೇರಿ ಸರ್ ಮಸ್ತ್ ಥ್ಯಾಂಕ್ಸ್ ಸರ್ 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 ಪ್ರಜ್ಞೆ ಬತ್ತಿದ ಮಕ್ಕಳು ಹೋದ ತೂಲಿಗೆ ಹುಷಾರಾತರಿ ಇತ್ತೆ ಅವ ಅಮ್ಮ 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 ಡಾಕ್ಟ್ರೆ ದಾಯ್ತಮ್ಮ ಈ ಫ್ಯಾಮಿಲಿಗೆ ದುಂಬೆ ಪರಿಚಯನಾ ದಯಕೇನೆ ಪಂಡ ದುಡ್ಡು ಕೊರ್ಪನ ದುಂಬೆ ಇದು ಆಪರೇಷನ್ ಮಾಡ್ತಾರತ ಹುಡುಗಿಯೆಲ್ಲ ಗೊತ್ತುಂಡು ಅಪ್ಪೆಲ್ಲ ಗೊತ್ತುಂಡು ಅಕಲು ಉಪ್ಪಾಡು ಮಲ್ತದು ಮಾರಾಟ ಮಲ್ತದು ಜೀವನದ ತೊಂದಿಪ್ಪನಲ್ಲ ಹೆಂಗು ಗೊತ್ತುಂಡು ದುಡ್ಡು ಮಲ್ಪನಕಲು ಮಲ್ಪನ ಕಸಬೆ ಬೇತೆ ಉಂಡು ಅಂಡ ಮುಕುಲು ಪಗಲು ರಾತ್ರಿ ಪೂವಂದೆ ಬೆಂದದು ಉಪ್ಪಾಡು ಮಲ್ತದು ಮಾರಾಟ ಮಲ್ತದು ಜೀವನ ಮಲ್ತೊಂದಿಲ್ಲೇರು ಈ ಸೀಕಲು ಬಡವೆ ಶ್ರೀಮಂತೆ ಪಂಡದ ತೂಪುಜ್ಜಿ ಆಯನ ಅಪ್ಪನ ವಿಚಾರಡಲ್ಲ ಅಂಚನೆ ಆಂಡ ಸರ್ ಇದು ಹಾಸ್ಪಿಟಲ್ದ ರೂಲ್ಸ್ನ ಬ್ರೇಕ್ ಮಾಡ್ತಾರಂದ ಐಜ ಬ್ರೇಕ್ ಮಲ್ತಲೆಕ್ಕಲ್ಲ ಆಪುಂಡು ಆಂಡ ಐಡ್ಲೆ ಮಿತ್ ಒಂಜಿ ಮಾನವೀಯತೆ ಮನುಷ್ಯತ್ವ ಪಂಡದ ಒಂಜಿ ಉಂಡತ್ತ ಐಕ್ರಮ ಬೆಲೆ ಕೊರಡು ಅಂಚಾದ ಕಾಸೇ ಮುಖ್ಯ ಅತ್ತ ಒಂಜಿ ಜೀವ ಇತ್ತಂಡ ದಾಯ್ತ ಮಿನಿ ಮಲ್ಪೊಡಿ ಜೀವನವೇ ಪೋಂಡ ದಾಲು ಮಲ್ಪರ ಆಪುಜಿ ಅಂಚಾದ ಡಾಕ್ಟರ್ ಆದ ಒಂಜಿ ಜೀವವರಿಪನ ಬೇಲೆ ಯಾನು ಮಲ್ತೆ ಆ ಒಂಜಿ ಖುಷಿ ಆವು ಸಾರಿ ಸರ್ ಒಂದೇ ತಪ್ಪಿರ ಈತು ವಿಚಾರ ಉಂಡೊಂದು ಗೊತ್ತಿತ್ತಿಜಿ ತೂಲಮ್ಮ ಇತ್ತೆ ಉಪ್ಪಾಡು ಪಂಡ ಒಂಜಿ ಮದುವೆ ಆವಡು ಇಲ್ಲಲ ಆವಡು ಹೋಟೆಲ್ಗೆ ಪೋಡು ಉಪ್ಪಾಡು ಪಾಡುವೇರು ಉಪ್ಪಾಡು ತೂಪ ಅಂಚನೆ ಬುಡುಪ ಅಂಡ ಇನಿ ಒಂಜಿ ಉಪ್ಪಾಡು ಒಂಜಿ ಜೀವನನ್ನು ಒರಿಪಾದುಂಡು ಸರ್ ಯು ಆರ್ ರಿಯಲಿ ಗ್ರೇಟ್ ಸರ್ ಐ ಆಮ್ ನಾಟ್ ಗ್ರೇಟ್ ಅಂಡ ಉಪ್ಪಾಡು ಗ್ರೇಟ್